ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಲಾಸ್ಟ್ ವೀಡಿಯೋ ನಿಕಲ್ ತೂದಿತ್ತಾಡ ಅಥವಾ ಕೆಬಿ ಕೊರ್ದಿತ್ತಾಡ ಇನ್ನಿತ ವೀಡಿಯೋಡ್ ದಾದ ಸ್ಪೆಷಲ್ ಉಂಡಂದು ನಿಕಲೆ ಖಂಡಿತ ಗೊತ್ತುಪ್ಪುಂಡು. ಇನ್ನಿತ ವೀಡಿಯೋನ ಶುರು ಮಲ್ಪುಗನ ಇನ್ನಿತ ವೀಡಿಯೋ ಫ್ಯಾಮಿಲಿ ವ್ಲಾಗ್ ಆದುಪ್ಪುಂಡು. ದಾಯಿಗನ್ ಪಂಡ ಫ್ಯಾಮಿಲಿ ದಕ್ಕುಲೇರು ಅಂಚನೆ ಬರ್ಡೇ ವ್ಲಾಗ್ಲ ಆದುಪ್ಪುಂಡು. ಬರ್ಡೇ ವ್ಲಾಗ್ ದಾಯ ಪಂಡ ಇತ್ತೆ ನಿಕುಲು ಈ ವಿಡಿಯೋಡ್ ಈ ಬಾಲೆನ್ ತೂವೊಂದುಲ್ಲರತೆ ಈ ಬಾಲೆದ ಬರ್ಡೇ ಉಂಡು ಐಗೋಸ್ಕರ ಬರ್ಡೇ ವ್ಲಾಗ್ ಅಂಚನೆ ಅನ್ ತುಳುಡ್ ಪಾತೆರ್ವೈತೆ ಐಗೋಸ್ಕರ ತುಳು ವ್ಲಾಗ್ಲ ದಾದವೈತೆ ಬೇಲೆ ಜಾನ್ಕೇನು ಚಿಂಗ್ಸನೆ ಜಸ್ಟ್ ಫನ್ ಕಾನ್ ಫೀಲ್ ಆಂಡು ಐಗೋಸ್ಕರ ಪಂಡೆ ನಿಕಲ್ನ ಮಂಡೆಡಿತ್ತೆ ಒಂಜಿ ಕ್ವೆಶನ್ ಬಲ್ತೊಂದುಂಡು ಹುಷಿ ಅಂದು ಶಿಸ್ ಪುಣ್ಯ ಶಿ ಕಂಪ್ಲೀಟೆಡ್ 4 years ಇನ್ ಈ ಬಾಲೆದ ಬರ್ಡೇ. ಸೊ ಬರ್ಡೇ ಸೆಲೆಬ್ರೇಷನ್ ಎಂಕುಲು ಎಂಕ್ಷ ಮಲ್ತ ಅವು ಆದುಪ್ಪುಂಡು ಇನ್ನಿತ ವಿಡಿಯೋ. ಈ ಬಾಲೆದ ಬರ್ಡೇನ ಎಂಕುಲು ಆಂಟಿನವ್ಲು ಪಂಡ ಎನ್ನ ಹಸ್ಬೆಂಡ್ನ ಮಾಮನವ್ಲು ಬಾಲೆದ ಪೇರೆಂಟ್ಸ್ ಸ್ವೀಟ್ ಆ್ಯಂಡ್ ಸಿಂಪಲ್ ಅದು ಸೆಲೆಬ್ರೇಟ್ ಮಲ್ತಿದ್ದೇರು. ವಿ ಆರ್ ಆಲ್ಸೋ ಇನ್ವೈಟೆಡ್. ಯಾನ್ಲ ಪೋವೊಂದುಲ್ಲ ಎಂಕುಲು ಮಾತ ಪೋವೊಂದುಲ್ಲ ಏರೇನು ಬೈದಿತ್ತೇರು ಬರ್ಡೇಗಂದು ಇನ್ನಿತ ವಿಡಿಯೋ ನಿಕುಲು ವಿಡಿಯೋ ತೂವೊಂದು ಪೋಲೆ ಓಲ್ಲ ಮಿಸ್ ಮಲ್ಪಂದೆ ಐ ಮೀನ್ ಸ್ಕಿಪ್ ಮಲ್ಪಂದೆ ವಿಡಿಯೋ ತೂವೊಂದು ಉಪ್ಪಲೆ ಏರ್ ಮಾತ ಬೈದಿತ್ತೀರು ಏತು ಜನ ಸೇರ್ದಿತ್ತೇರು ಬರ್ಡೇಗಂದು ನಿಕಲಿಗೆ ಗೊತ್ತಾಪುಂಡು. ಇದೇ ನಿಕಲಿಗೆ ನಾನೊಂಜಿ ಕ್ವೆಶನ್ ಮಂಡೇಡ್ ಬಲ್ತೊಂದು ಉಪ್ಪುಂಡು ಈರ್ದಾಯ ಪಿದಡ್ ಪಾವುಂದುಲ್ಲರು ಅಂದು ವೆನ್ ದೇ ಆಸ್ಟ್ ಐ ಸೆಡ್ ಎಸ್. ಎಂಕುಲು ಅವೇ ಓಡಿತ್ತುಂಡು ಎಂಕು ಜೋಕುಲೆನ್ ಪಿದಡ್ ಪಾರೆ ಮಸ್ತ್ ಇಷ್ಟ. ಫಸ್ಟ್ ಆಫ್ ಆಲ್ ಎಂಕು ಜೋಕುಲ್ ಪಂಡ ಮಸ್ತ್ ಇಷ್ಟ. ಐಟ್ ತೊಟ್ಟುಗೆ ಇನಿ ಒಂಜಿ ಸ್ಪೆಷಲ್ ಚಾನ್ಸ್ ಎಂಕು ಒಂಜಿ ಪೊಣ್ಣು ಬಾಲೆನ್ ಪಿದಡ್ ಪಾವುನ ಚಾನ್ಸ್ ತಿಕ್ಕುಡು ಎಂಕ್ ಏಪಲ ತಿಕ್ಕುದುಜಿ ಪೊಣ್ಣು ಜೋಕುಲೆನ್ ಪಿದಡ್ ಪಾರೆ ಮಸ್ತ್ ಖುಷಿ ಆಯ್ತು. ಆಣುಲೆಂದಾದ ಪಿದಡ್ ಪಾವುನು ಜಸ್ಟ್ ಒಂಜಿ ಅಂಗಿ ಪಾಡ್ನು ಶೂಸ್ ಪಾಡುನು ಜಾಸ್ತಿ ಪಂಡ ತರೆ ಬರ್ಚುನು ಆ್ಯಂಡ್ ಆಲ್ ಸೆಟ್ ಅಕಲ್ನ ಮುಗ್ಗಿಂಡು. ಬಟ್ ಪೊಣ್ಣು ಜೋಕುಲೆಗ್ ಸ್ಪೆಷಲಿ ಕ್ಯೂಟ್ ಲಿಟಲ್ ಡ್ರೆಸ್ಸಸ್ ಹೆಂಗೆ ಮಸ್ತ್ ಇಷ್ಟ ದಾಯ ಪಂಡ ಆ್ಯಂಡ್ ತನಿಷ್ ನೋಟು ಇದು ಶಾಪಿಂಗ್ ಗನ್ ಪೋಪೈತೆ ತನಿಷ್ನ ಅಂಗಿಡ್ದು ಹೆಚ್ಚ ಎಂಕ್ ಕಿಡ್ ಸೆಕ್ಷನ್ದ ಪೊಣ್ಣು ಜೋಕುಲ್ನ ಡ್ರೆಸ್ ಮಿತ್ತು ಕಣ್ಣು ಅಕಲ್ನ ಕ್ಯೂಟ್ ಡ್ರೆಸ್ಸಸ್ ಕ್ಯೂಟ್ ಹೇರ್ ಬ್ಯಾಂಡ್ಸ್ ಕ್ಲಿಪ್ಸ್ ಪೂರ ತೂವರೆ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು. ಶೂಸ್ಲೆ ಐತು ಕ್ಯೂಟ್ ಆದ ಪುನತೆ ಅಕಲ್ನ ದೇ ಆರ್ ವೆರಿ ಲಕ್ಕಿ. ಎಂಕುಲು ಪೊಣ್ಣುಲ್ ಮಸ್ತ್ ಲಕ್ಕಿ. ಸೊ ಅಂಚ ಪೊಣ್ಣುಲೆ ಗಾಂಡ ನಮ್ಮ ಶೋಕದ ಡ್ರೆಸ್ ಪಾಡೊಲಿ ಹೇರ್ ಸ್ಟೈಲ್ ಮನ್ಪೊಲಿ ಮೇಕಪ್ ಮನ್ಪೊಲಿ ಬೊಕ್ಕ ದಾದಾಂಡಲ ಸರ ಕೆಬಿತ ಪೂರ ಇತ್ತುಂಡ ಪಾಡ್ದು ಪಿದಡ್ ಪೌಲಿ ತೂವರೆ ಮಸ್ತ್ ಖುಷಿ ಆಪುಂಡು. ಸೊ ಇತ್ತೆ ಬಾಲೆಗೆ ಒಂಚೂರು ಲೈಟ್ ಮೇಕಪ್ ಪಂಡ ಅಂಚ ಪೂರ ದಾಲ ಪಾಡ್ದಜಿ ಒಂಚೂರು BB ಕ್ರೀಮ್ ಬೊಕ್ಕ ಒಂಚೂರು ಪೌಡರ್ ಬೊಕ್ಕ ಲಿಪ್ಸ್ಟಿಕ್ ಪಾಡಿಯ ಒಂಚೂರು ಅಂಚನೆ ಐಬ್ರೋಸ್ ಡಸ್ಟಿ ಫೀಲ್ ಆವಂದಿತ್ತು. ಐಗೋಸ್ಕರ ಒಂಚೂರು ಎನ್ಹ್ಯಾನ್ಸ್ ಆವಡಂದು ಲೈಟ್ ಅದು ಒಂಚೂರು ಐಬ್ರೋಸ್ ಡ್ರಾ ಮಲ್ತೆ ದೃಷ್ಟಿಗೆ ಲೈಟ್ ಐತೆ ಐಗೋಸ್ಕರ ಡ್ರಾ ಮಲ್ತೆ ಬಾಲೆ ಪಿದಡಿ ಬೊಕ್ಕ ಎಂಚ ತೋಜೊಂದಿತ್ತು ನಂದು ನಿಕಲಿಗಿದ್ದೆ ತೊಚ್ ಪಾವೆ ಅಂಚನೆ ಬಾಲೆಡ ಪಾತೆ ಪಾವೆಲ್ಲ ಸ್ಕಿಪ್ ಮಾಡ್ಬೋದು ಐಗೋಸ್ಕರ ಓಕೆನಾ. ಅಂಚ ಈತು ಮಾತ ಮೇಕಪ್ ಮಲ್ತಿದ ಬಾಲೆಡಕ್ಕೆ ಏನೊಂದಿತ್ತೆ ಬಾಲೆ ಏಪಾಂಡಲ್ಲ ಮೇಕಪ್ ಮಲ್ತಿದ್ದಾರ ಅಂದು ಬಾಲೆ ಇಜ್ಜಿ ಅಮ್ಮಡೊಂದು ಪೂರ ಇಜ್ಜಿ ಅನ್ಪದೊಂದಿತ್ತು ಬಾಲೆ ನನೋರ ಪಿದಡ್ನಾಗ ಎನ್ನಡನೆ ಬರ್ಪುಂಡು ಪಂತುಂಡು ಬಾಲೆ ಅನ್ ಪಿದಡ್ ಪಾವೆ ನನೋರ ಬತ್ತುಂಡಲ್ಲ ಐ ಆಮ್ ಸೋ ಹ್ಯಾಪಿ. ಬೊಕ್ಕ ಬಾಲೆ ಯಾನೈತೆ ಎಕ್ಸೈಟೆಡ್ ಉಲ್ಲೆತುಲೆ ಬಾಲೆನ್ ಪಿದಡ್ ಪಾರೆ ಆತೆ ಎಕ್ಸೈಟ್ಮೆಂಟ್ ಬಾಲೆಗ್ಲ ಇತ್ತು. ಶಿ ವಾಸ್ ವೆರಿ ಹ್ಯಾಪಿ ಅಂಚಕತೆ. ಸೊ ಬಾಲೆಗೆ ಯಾನಿತ್ತೆ ಕೈಟೇ ಪೂರ ಯೂಸ್ ಮಲ್ತು ಪಾಡಿನಿ ಸ್ಪಾಂಜ್ ಅಥವಾ ಬ್ರಷ್ ಪಾಂಡ ಎಲರ್ಜಿ ಮಿನಿ ಆಂಡ ಅನ್ ಪೋಡ್ಗೆ ಆಂಡು. ಸೊ ಅಂಚ ಅದು ಕೈ ನೀಟಾದ ದಿಕ್ಕದು ಕೈ ಯೂಸ್ ಮಲ್ತದು ಒಂಚೂರು ಲೈಟ್ ಮೇಕಪ್ ಮಲ್ತೆ. ಸೊ ವಿಡಿಯೋ ತಗೊಂಡು ಪ್ಲೇ ಹಿಟ್ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್. ಹಾಯ್ ಪಲ್ಲೆ ಹಾಯ್ ಏರ್ ಪಿದಾಡ್ದಿನಿ ಒಂದು ಪಿದಾಡ್ದಿನ ಜನತ ಪುದರ್ದಾಗ ಪುದರ್ ಪಲ್ಲೀರ್ನ ಪುಣ್ಯ ದಾದ ಕಲ್ಪನೆ ಸ್ಟ್ಯಾಂಡರ್ಡ್ ಗೊತ್ತಜ್ಜ LKG ಅತ್ತು LKG UKG LKG ನೀರು ಇರಿಗೆ ಏತ್ ವರ್ಷ ಅಂಡ್ ಗೊತ್ತುಜ್ಜ ಅಲ್ಲ ದಾದ ಗೊತ್ತುಜ್ಜಿ 8th ಸ್ಟ್ಯಾಂಡರ್ಡ್ ಗೊತ್ತುಜ್ಜಿ ದಾದ ಕಲ್ಪುನು ఒక 8 ವರ್ಷ ಎಲ್ಲ ಗೊತ್ತುಜ್ಜಿ ಲೈಕ್ 4 years ಅಂಡ್ ಅಮ್ಮಡಕ್ಕೇಂದ ಇರಿಗೆ 8 ವರ್ಷ ಅಂಡ್ ಕೇಂದಾವೆ ಇನ್ನ ಬರ್ಡೇ ಐತೆ ಲೆಕ್ಕುಲೆ ಮಾತೇರಲ್ಲ ನಾ ಹ್ಯಾಪಿ ಬರ್ಡೇಗೆ ಬಲೆ ಮಾತೇರಲ್ಲ ಕೇಕ್ ಕಟ್ಟಿಂಗ್ ಉಂಟು ಪಲ್ಲೆ ಬರ್ತೀರಿ ಪಲ್ಲೆ ಹ್ಞೂ ಅತ್ತು ಹಾಂ ಬಲೆ ಕೇಕ್ ಕಟ್ಟಿಂಗ್ ಉಂಡು ದಾದ ಕೇಕ್ ಕನದಿನಿ ಮಲ್ಲ ಡಾಲ್ ಕನದಿರ್ಗೈತೆ ಬಾರ್ಬಿ ಡಾಲೆ ಇರಿಗೆ ಇಷ್ಟ ನಾವು ಮಸ್ತ್ ಇಷ್ಟನೇ ಇದು ಕಟ್ ಮಲ್ಪು ನೆಂಚ ಇರು ಡಾಲ್ ಕಟ್ ಮಲ್ತು ನಿರಿಗೆ ಬೇಜಾರ ಪೂಜೆ ಅವೇ ನೆಂಚ ತಿನ್ಪುನು ಡಾಲ್ ತಿನ್ಪುನಾ ಎಂಕು ಕೊಡ್ಪಾರ ಎಂಕೊಂಜಿ ಮಲ್ಲ ಪೀಸ್ ಕೊಡ್ಲೆ ಪ್ಲೀಸ್ ರಡ್ಡು ಕೊಡ್ಪಾರ ಥ್ಯಾಂಕ್ ಯು. ಯಾನ್ ಪಿದಡ್ ಪೈನ ಖುಷಿ ಆಂಡೇರಿ ಇದು ಒಂದು ಪೂರ ಖುಷಿ ಆಂಡೆ ಒಂದು ಶರ ಪೂರ ಖುಷಿ ಆಂಡೆ ಒಂದು ಲಿಪ್ಸ್ಟಿಕ್ ಪೂರ ಖುಷಿ ಆಂಡೆ ಥ್ಯಾಂಕ್ ಯು ಪಲ್ಲೆ ಕೊಂಜಿ ಥ್ಯಾಂಕ್ ಯು. ಹಾಂ ಓಕೆ ತ ಬರ್ಡೇಗೆ ಪೋಯೆ ಓಕೆ ಡನ್ ಹಾಂ ಪೋಯ್ ಆಂಟಿನವ್ಳು ಮಲ್ಪುನೆ ಓ ಆಂಟಿನವ್ಳು ವಸಂತಿ ಆಂಟಿನವ್ಲೆ ಇರೇ ವಸಂತಿ ಆಂಟಿ ಪಂಡ ಇಷ್ಟನೇ ಮಸ್ತ್ ದಾಯಿಗೆ ಇಷ್ಟ
ಆರು ನೆನ್ನೆ ಕೊತ್ಪೇರೆ ತಿನ್ನದೆ ಬೊಕ್ಕ ಮೋಕೆ ಮಲ್ಪೇರಾ ಐಕಿಷ್ಟ ನೀರಿದು ವಸಂತಿ ಆಂಟಿ ನೀರಿನ ಬರ್ಡೇಲ ಅವಳು ಮಲ್ಪೇರೆ ಏರ್ ಪಂಡಿ ನೀರೇ ಪಂಡಿನೇ ಓಕೆ ನಮ್ಮ ಹೋಯಿತ್ತೆ ಅವೇ ಹೋಯ್ ತನಿಷ್ನ ಹೋಮ್ವರ್ಕ್ ಇತ್ತೆ ಕುಲೊಂದು ಮಲ್ತೊಂದುಲ್ಲೆ ನಮ್ಮ ಇನ್ನ ಬರ್ಡೇನ ಯಾನ್ ವಿಡಿಯೋ ಮಲ್ತಿದ್ ಮಾತೆರೆಗ್ಲ ತೊಚ್ಪಾವೆ ಆವೆ ಇಡೆ ಬಲ್ಲೆ ಆವೆ ಇರೇನ ವಿಡಿಯೋಸ್ ತೂತಾರೆ ಪಂಡಲ ತೂತಾರ ಯಾನೆನ್ನೆ ತೂತು ಜರನ್ ತೂತಾರ ಸತ್ಯ ಓ ಅಂದೆ ಉನಿನ ಬರ್ಡೇ ಅಮ್ಮನ ಮೊಬೈಲ್ ತೂತಾರ ಇದು ಓಕೆ ಆಂಟಿ ಪೈನ ವಸಂತಿ ಆಂಟಿ ಓಕೆ ಪೋಯಿ ಬಲೆ ಇನ್ನ ಬರ್ಡೇದೆಲ್ಲ ತೂಲೆ ಆವೆ ಪೋಯ್ ನೀರು ಬತ್ತೀರಾ ಅಂದತ್ತ ಅಂದು ಬೂನಾ ಆಯಲ್ಲ ಅಲ್ಲಯ್ಯ ಅವು ತೋಚ್ಪಾವನು ಬಾಲೆ ಅಕ್ಕಲಿನ ಬೆಪ್ಪುನ ಬಾಲೆ ಕೇಕ್ ತೋ ಪೂಜಾರ ಅಲೆ ಗೊಂಬೆ ಓ ಮೈ ಗಾಡ್ ಒಂದು ಕಟ್ ಎಂಕೈತ ಬಾಡಿ ಇನ್ಕೊರ್ಲೆ ಅವ ಅನ್ಕೊನಪ್ಪ ಆಯ್ತಾ ಮೋನೆಲ್ಲ ತಿನ್ಪುನೆ ಅಲ್ಲ ಬರ್ಕೊಂಡೆ ఏ పద్య బొర్చి పండిని మీరు పద్యత్తు స్టార్ట్ హ్యాపీ బర్త్డే టు యూ హ్యాపీ బర్త్డే టు యూ मैं मतलब वीडियो बर्थडे टू यू हैप्पी बर्थडे पुण्या हैप्पी बर्थडे टू मोलर्ती कुलदोल अरे बना अला अरे अरे अम्मा गुरु ನನ್ನ ಮಾಮಿ ಗುರು ಬಲೆ ಬಲ್ಲೆ ಬಲೆ ಫಸ್ಟ್ ಅರೆ ಮಲ್ಲ ತುಂಡು ಕೊರಿಯೋದು ಅರೆ ತಿನ್ಬೇಕಾದ್ರೆ ಬಲೆ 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 ಈ ಪೋ ಬಂತೆ ಈ ಯಾನೆ ಪೋಪೆತ್ತೆ ಓ ಮಲ್ಲ ಮಲ್ಲ ತುಂಡು ಆಂಟಿ ಅಲೆಗೊಂಚು ಪೀಸ್ ಕಟ್ ಮಾಡ್ಬೇಕು ಓ ತನೀಶ್ ತನೀಶ್ ಪೋ ಬೇಗೊಂಚು ನಾಚಿಗೆ ಪೂರೆಗ್ಲ ಓ ಮೈ ಗಾಡ್ ಏ ಮಲ್ಲ ಮಲ್ಲ ತುಂಡು ಟೂ ಟೈಮ್ಸ್ ಎಲ್ಲಿಯ ಪುಟ್ಟ
ಎನ್ನ ವೀಡಿಯೋನೇ ಒಂದುಂಡು ಮುಲ್ ಪೂರ ಫೋಟೋ ಒಂದೇನು ದೆಪ್ಪಿಯ ಒಂದೊಂದು ಜಯಂತಿ ಆಂಟಿ ಇರಿ ಇರಿ ಅಂಕಲ್ ಹೋಗ್ಲಿ ಅಂಕಲ್ ಚೂರ್ ಕೊರಡ್ ಪುಟ್ಟ ಯಾನ್ ಪಾಡ್ದಿನ ಲಿಪ್ಸ್ಟಿಕ್ ಪೋಣ ಶೇಖರ್ ಡಾನ್ ದೆತ್ತೆ ಯಾನ್ ದೆಪ್ಪುನಗ ಕೇಕ್ ತಿನ್ಪದ ಡಾನ್ ಪೋಲೆ ಆಂಟಿ ಜೋಡಿ ಅಲ್ಲ ಎಲ್ಲೋ ಮ್ಯಾಚಿಂಗ್ ಬೇತೆ ಪಾಡ್ತಾರೆ ಪೋಲೆ ಅಂಕಲ್ ನಾವು ಬರಿಟ್ಟು ಅಂದ್ ಪ್ಲಾನ್ ಮಲ್ತು ಪಾಡೊಂದು ಬೈದಿನ ಓ ದೇವ ಮಲ್ಲ ಪೀಸ್ ಡನ್ ಆಂಡ್ ನನೇ ಎತ್ತು ಉಂಟು ದೆಪ್ಪೊಡಿಗೆ ಭುವನ್ನ ಗಿಫ್ಟ್ ಸೂಪರ್ ಜೋಡಿ ಆ ಮಗಲ್ಲ ಪಾಡು ಪೋಯ ಲೈಟ್ ಬೋರ್ಡ್ ಅಂತ ಬೋರ್ಡು ಲೈಟ್ ಪೋಪೆ ಓ ಯಾನ್ಲ ಎಲ್ಲೋ ಪಾಡ್ದೆ Happy birthday, God bless you. ಒಂದಾದ ಆಂಟಿ ಒಂದು ಗ್ರೇವಿ ಒಂದೇ ಹಾ ಇದು ಬಿರಿಯಾನಿ ಗೊಂಬೆ ಪುಟ್ಟ ದೀಲೆ ಪುಟ್ಟ ಅಂಚದಿಲೆ ಅತ್ತಾಳ್ ಸರಿ ಮಲ್ತಿನಲೆ ಗೊತ್ತುಂಡಲೆ ಪಾಡು ಪಾಡು ಭುವನ್ ತೊಟ್ಟೆ ಗೊಂಗ ಮಲ್ಪು ಬಲ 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 ಬೇಗ ಯಾನ್ ತೊಂಡೆ ಪತ್ತೊಂಡ ಇಲ್ಲಿ ಕೂತ್ಕ ನಿಂದು ಶಾಲೆದು ರಜಾ ಆಯ್ತಾ ಇಲ್ವಾ ಎಲ್ಲಿ ಅಲ್ಲು ತೋರ್ಸು ನಿಂದು ಅಲ್ಲು ಈ ಅಲ್ಲು ತೋರ್ಸ ಈ ಈ ಅಪ್ಪು ಗೊಬ್ಬು ತೊಚ್ಪಾಲೆ ಗೊಂಬೆನು ಆಯ್ಕೊಂಜಿ ರಬ್ಬರ್ ಬ್ಯಾಂಡ್ ಪಾಡೋಡು
ಬರ್ಡೇ ಆದೇ ಬುಂಡು ಬಾಲೆದ ಕೇಕ್ ಕಟ್ಟಿಂಗ್ ಆಂಡು ಅಂಚನೆ ವನಸಕ್ಕೆ ದಾದ ಮಾತ ಇತ್ತು ನನ್ನ 2 ಇಯರ್ ಅತ್ತೆ ವನಸ್ ಮಲ್ಪುನಗೆ ಅಂದಾಲ ವಿಡಿಯೋ ಮಲ್ತಿಜಿ ಬಟ್ ಚಿಕನ್ ಗ್ರೇವಿದ ಬಗ್ಗೆ ಪನ್ನರೆ ಉಂಡು ಚಿಕನ್ ಗ್ರೇವಿ ಮಸ್ತ್ ಟೇಸ್ಟಿ ಆದಿತ್ತು ನೆಕ್ಸ್ಟ್ ಡೇಗ್ಲ ಒಂಚೂರು ಪತ್ತೊಂದು ಬತ್ತೆ ಆನು ನೆಕ್ಸ್ಟ್ ಡೇ ತಿನ್ನಾಗಲ್ಲ ಆತೆ ಟೇಸ್ಟಿ ಆದಿತ್ತು ಐ ರಿಯಲಿ ಲೈಕ್ ಇಟ್ ಮೂಲಿತೆ ದಾದ ಅವನುಂಡ ನಿಕಲೆಗೆ ಪನೋಡಂದು ಇಜ್ಜಿ ಪೂರ ಇಂಚ ತೆಲ್ತೊಲ್ದುಲ್ಲೇರು ಪಂಡ ಜೋಕ್ ಅವನುಂಡು ವಿ ವೇ ಹ್ಯಾವಿಂಗ್ ಫನ್ ಸೊ ಇನ್ನಿತ ವಿಡಿಯೋ ಆತೆ ನಿಕಲೆಗೆ ಮಾತಿರಿಗ್ಲ ಖುಷಿ ಆನಂದನ್ವೆ ಪ್ಲೀಸ್ ಮರಪಂದೆ ಇನ್ನ ವಿಡಿಯೋನು ಏರೆಗಾಂಡಲ ಒರಿಯಗಾಂಡಲ ಶೇರ್ ಮನ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್